ರಾಮಾಯಣ ಆಯ್ನ ಯುದ್ಧನು ಎಂಕ್ಲಿಗೆ ಏತ್ ಶೋಕು ಕಣ್ಣು ಕಟ್ಟದೇರು ಬಂಡೆ ಎಂಕ್ಲು ಅಲ್ಪ ಇನ್ವಾಲ್ವ್ ಆಯ್ಲಿಕ್ಕೆ ಒಂದಿತ್ತಿನ ಅದು ಶೋಕದ ಡೈರೆಕ್ಷನ್ ಬೊಕ ವಿಜಯಣ್ಣನ ಟಚ್ ಕಂಡವಟ್ಟೆ ನೆಟ್ಟು ತೋಜುಂಡು ನಿಜಾದಿಲ್ಲ ಸಾಧಾರಣ ಮಾತ ಈ ನಾಟಕದ ಲೇಟೆಸ್ಟ್ ಟೆಕ್ನಾಲಜಿ ಎಂಚಿನ ಉಂಡು ಅವಿನ್ ಪೂರ ಒಂಜೇ ನಾಟಕಡ್ ಸೇರಾದ ಒಂಜಿ ಎಡ್ಡೆ ಚಾತುರ್ಪುಡು ಒಂಜಿ ತಂಡ ಕಟ್ಟಿದ್ದೀರಿ. ನನಗೆ 68 ವರ್ಷ ಆಯಿತು. ಆಂಜನೇಯ ದೇವರ ಮೂಲದ ಕತೆ ನನಗೆ ಗೊತ್ತಿಲ್ಲ, ಇವತ್ತು ನನಗೆ ಗೊತ್ತಾಯಿತು. ನಮ್ಮ ಪೂರತ್ತೆ ಸಾಮಾಜಿಕ ಹಾಸ್ಯಡಿ ಬೂಡ್ದು ಹೋದಂಡಲ್ಲ ನಮ್ಮ ತನ ಎಂಚಿನುಂಡು ಪೌರಾಣಿಕ ಆ ತನನು ನೆಟ್ಟು ತೂವಲಿ ನಂಗೆ ನನದ ಜೋಕ್ಲಿಗಳು ಗೊತ್ತಾವಡು ಅಂಚಾಯಿ ನಿರ್ದ ಹತ್ರ ಒಂಜಿ ರಾಮಾಯಣದ ದೃಶ್ಯ ಕಾವ್ಯ ನೆಟ್ಟು ಎಡ್ಡೆ ಮೂಡ್ದು ಬೈದಿಲ್ಲ. ನಮ್ಮ ರಂಗಭೂಮಿ ಮಸ್ತ್ ಶ್ರೀಮಂತ ಒಂದುಂಡು ಒಂಜಿ ಪಾತ್ರೆ ಪನ್ನೊಂದಂಡ ಇತಿಹಾಸದ ಹೊಸ ಸೇರ್ಪಡೆಗೆ ಜೈ ಹನುಮಾನ್. ಬೊಂಬಾಟ್ ಸಿನಿಮಾ ದೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು ಯಾನು ಇನಿ ಕುಡ್ಲದ ಪುರಭವ ನೋಡಲೆ ಇಡೆ ದಾಯಗ ಬೈದಂದಕ್ಕೆ ಅನ್ನಗ ತುಳು ರಂಗಭೂಮಿದ ಕುಡೊಂಜಿ ಪುಗಾರ್ತದ ತಂಡ ವಿಧಾತ್ರಿ ಕಲಾವಿದರು ಕುಡ್ಲ ಮೊಕಲ ಈ ವರ್ಷದ ಹೊಸ ನಾಟಕ ನಮ್ಮ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್ ಸರ್ ನಿರ್ದೇಶನ ಮಂತಂದು ಪುನಂಚಿನ ಜೈ ಹನುಮಾನ್. ಈ ನಾಟಕದ ಪ್ರಪ್ರಥಮ ಶೋ ಇನಿ ಕುಡ್ಲದ ಪುರಭವನ ನಡತೊಂದುಂಡು. ನಾಟಕ ತುಯ್ಯರ ಏರ್ಮತ ಬರ್ಪೇರು ಕಾರ್ಯಕ್ರಮ ಎಂಚ ನಡಪುಂಡು ಐರ್ದ ಬಗ್ಗೆ ಕಲಾವಿದರೆಲ್ಲ ಪಾತೇರ್ಪವನ ಪ್ರಯತ್ನ ಮನ್ಪು ಅಂಚೆನೆ ನಾಟಕ ತುಯ್ಯನಂಚಿನ ವೀಕ್ಷಕರು ಈ ನಾಟಕದ ಬಗ್ಗೆ ದಾದ ಪನ್ಪೇರು ಪ್ರಥಮ ಪ್ರದರ್ಶನಡೆ ಜೈ ಹನುಮಾನ್ ನಾಟಕ ಗೆಂದುಂಡ ಬಲೆ ತೂವೊಂದು ವರ್ಕ. ಎಸ್ ನಮ್ಮ ಇನ್ನು ಗ್ರೀನ್ ರೂಮ್ ಮೂಡಲ್ಲ ನಮ್ಮೊಟ್ಟಿಗೆ ವಿಧಾತ್ರಿ ತಂಡದ ಸಾರಥಿ ಅದುಪ್ಪುನಂಚಿನ ನಮ್ಮ ಚಿದಾನಂದ ಅದ್ಯಪಾಟಿ ಸರ್ ಸರ್ ಸುರುಕಾದ ನಮಸ್ತೆ ಎಂಚೋಲ್ಲ. ನಮಸ್ತೆ ಸರ್. ಹಾಂ ಖುಷಿಟ್ಲಲ್ಲೇ ನಮ್ಮ ಜೈ ಹನುಮಾನ್ ನಾಟಕದ ಒಂಜಿ ಪ್ರಥಮ ಪ್ರದರ್ಶನ ಒಂಜಿ ಬಾರಿ ಆತಂಕಡ್ಲ ಆತನೊಡ್ಲೊಲ್ಲೆ. ಎಸ್ ಒಂಜಿ ಪೌರಾಣಿಕ ನಾಟಕ ಏಪಲ ಸಾಮಾಜಿಕ ಆತನ ಬೇತೆ ಬೇತೆ ರೀತಿಯ ಮನ್ಪರು ಪೌರಾಣಿಕ ಮನ್ಪುನಾಗ ಏತ್ ಪ್ರೆಷರ್ ಉಪ್ಪುಂಡು ಆ ಒಂಜಿ ಅಂಚನೆ ಬರುಡು ದೇವರನ ಕಥಾನಕನ ಒಂಜಿ ಎಂಚನಲ್ಲ ಪನ್ರನ ಕೈಟ್ ದಾಲ ಒಂಜಿ ಚುತಿ ಬರಿ ಎರಬಲ್ಲಿ ಒಂಜಿ ಗೌರವಲ ಒರಿಪವಡು ಆ ಪುರಾಣನ ಅಂಚನೆ ಪನೋಡು ಆ ಒಂಜಿ ಪ್ರೆಷರ್ ಎಂಚುಂಡು ಬಾರಿ ಜಾಗೃತಿ ನಾಟಕನಿಂದ ಎಂಚಿನ ಹ್ಯಾಂಡಲ್ ಮಾಡ್ಬಿಡ್ತು ದಯಪಂಡ ಒಂಜಿ ಮೇಟ್ ನಮ್ಮ ದೇವರ ಕಥೆ ನಿಂಚೆ ತೆರಿಪವನ ಇತ್ತದ ಈ ಆಧುನಿಕ ಪರಿಸ್ಥಿತಿ ಅವೇ ಸ್ಟೈಲ್ ಆ ಒಂಜಿ ಹೊಸ ಹೊಸ ತಂತ್ರಜ್ಞಾನನು ಅಳವಡಿಸೋದು ಬಾರಿ ಜನಕ್ಲಿಗೆ ಮನ ಮುಟ್ಟು ಲೆಕ್ಕ ಮನ್ಪುಣ ಒಂಜಿ ಮಾರಿ ಮಲ್ಲ ಒಂಜಿ ಸಾಧನೆ ಅಂತ ಪನೋಡೈತಿ ದಯಪಂಡ ಸಾಮಾಜಿಕ ನಾಟಕ ಮನ್ಪಿರ ಕಷ್ಟ ಉಂಡು ಆಂಡ ಅವೇನು ತುನಗ ಇಂಕಲು ಸಾಮಾಜಿಕ ನಸ್ತು ನಾಟಕ ಮಲ್ದ ಅವೇನು ತುನಗ ಇಂಚಿನ ನಾಟಕ ಮನ್ಪೇರ ಒಂಜಿ ಮಲ್ಲ ಶ್ರಮ ಅವಕ್ಕೆ ದಯಪಂಡ ಲಾಸ್ಟ್ ಇಯರ್ ನಮ್ಮ
ಬಾರಿ ದೇವರಾಜಶ್ರೀ ಬಬ್ಬುಸ್ವಾಮಿ ನಾಟಕ ಅಂತ ಆ ನಾಟಕ ಜನಕಲಿಗೆ ನಮ್ಮ ತುಳುನಾಡು ಒಂಜಿ ಮಸ್ತ್ ಒಂಜಿ ಪುದರ್ ಪಡೆ ಕನತ್ತು ತುಳು ರಂಗಭೂಮಿಗೆ ಒಂಜಿ ಅವಲೊಂಜಿ ಕ್ರಾಂತಿನ ಮಲ್ತಂಡು ಅಂಚಾದಪ್ಪನಾಗ ಕೂಡ ಇಂದೊಂಜಿಂಕ್ಲಿಗೆ ಸವಾಲಾದುಂಡು ಜೈ ಹನುಮಾನ್ ನಾಟಕ ಮಲ್ಪನಾಗ ಐಡ್ಲ ಒಂಜಿ ಸ್ಟೆಪ್ ಮಿತ್ತೆ ಪೋಡ ಒಂಜಿ ಎಂಕಳೊಂಜಿ ಹುರುಪುಂಡು ಜನಕಲ್ನ ನಿರೀಕ್ಷೆ ಮಸ್ತ್ ಉಂಡು ಅಂಚಾದ ಮಸ್ತ್ ಕಷ್ಟಪತ್ತು ಮಲ್ದ ಎಂಕಲ್ನಿ ಕೂಡ ಒಂಜಿ ಎಡ್ಡೆ ಒಂಜಿ ನೆಕ್ಕೊಂಜಿ ಫಲ ತಿಕ್ಕುಡು ಮನ್ಪು ಒಂಜಿ ನಿರೀಕ್ಷೆ ಉಲ್ಲ ಜನಕಲು ಮಸ್ತ್ ನೆಟ್ ರಿಶ್ಯೂ ಮನ್ಪೇರು ಬಂದೆ ಪಂಡ ಇನ್ನಿತ ಟೌನ್ ಹಾಲ್ ಬರ್ಪುನ ಜನತು ನನಗೆ ಗೊತ್ತಾಪುಂಡು ಪ್ಯಾಕ್ ಉಂಡು ಟೌನ್ ಹಾಲ್ ಸುರುತ ಶೋನೆ ಇತ್ತ ಟೌನ್ ಹಾಲ್ ದೀತಾರೆ ನೆತ್ತ ಒಂಜಿ ನಿರ್ದೇಶನ ಮಂತೊಂದು ಪುನು ಕೊಡಿಯಲ್ ಬೈಲು ಸರ್ ಅರ್ನೊಂಜಿ ಪುದರ್ ತುಂಡನೆ ಒಂಜಿ ಅರ್ನೊಂಜಿ ಇಡೀ ಅಭಿಮಾನಿ ವರ್ಗದಕ್ಕಲ ನಾಟಕ ತುಯ್ಯೇರಿ ಒಂಜಿ ಮಲ್ಲ ನಂಬರ್ಡ್ ಬರ್ಪೇರು ಎಂಚೆತ್ತನ ಅರ್ನೊಟ್ಟಿಗೆ ಈ ಒಂದು ನಾಟಕದ ಪ್ರೊಸೆಸ್ ಅರ್ನ ಪಂಡ ಬಾರಿ ಅರ್ನ ನಿರ್ದೇಶನಕ್ಕೆ ಮಸ್ತ್ ಕಲ್ಪೇರುಂಡು ಒಂಜಿ ಐಟೊಂಜಿ ನೀಟ್ ಆದೊಂಜಿ ಪರ್ಫೆಕ್ಟ್ ಆದೊಂಜಿ ಪರ್ಫಾರ್ಮೇಷನ್ ಕೊರ್ಪುನ ಒಂಜಿ ಇಂದು ಶೈಲಿ ಇಂಕ್ಲು ಮಸ್ತ್ ಆಡ ಕಲ್ತ ನಾಟಕಡು ನಿರ್ದೇಶಕರು ಮಾತ್ರ ಮಲ್ಪೇರು ಎಡ್ಡೆ ಒಂದು ಆಡ ಮೆರ್ನೊಂಜಿ ಒಂಜಿ ಈ ಬದಲಾವಣೆದ ತುಳು ರಂಗವಿಂದ ಬದಲಾವಣೆದ ಹರಿಕಾರಿಂದ ಹರಿಕೋರಿನ ಬಿರುದ್ದುಗು ತಕ್ಕ ಒಂಜಿ ದದನ ಬದಲಾವಣೆ ಮಂತಂದ್ರೆ ಎಂಕುಲು ಒಂಜಿ ಟೈಪ್ ಮಂತಂತ ಮನದಾನೆ ಅರ್ಬತ್ತ ವಂಚತ್ತು ಇಂಚ ಒಂಜಿ ಆ ಪರ್ಫೆಕ್ಷನ್ ಅವು ಪೂರ ಆಡ ಮಸ್ತ್ ಕಲ್ಪೇರುಂಡು ಬಾರಿ ಶೋಕದ ಡೈರೆಕ್ಷನ್ ಕೊಡ್ತೀರಿ ಎಸ್ ಜೈ ಹನುಮಾನದ ಸುರೂತ ಶೋ ಇನಿ ಟೌನ್ ಹಾಲ್ ಒಂದು ಮಸ್ತ್ ಎಡ್ಡೆ ಆವಡು ಜನಕಲ್ನ ಒಂಜಿ ಅಪ್ರಿಸಿಯೇಷನ್ ಮಲ್ಲೆಲ್ಲ ವೆಲ್ಡ್ ಪೋವಡು ಇನಿಡ್ದು ಬೊಕ್ಕನೆ ಹೊರಕ್ಕೆ ಅಂಜಿ ನೂದು ಶೋ ಬುಕ್ಕಾಪಿನ ರೇಂಜಿಗೆ ಹಿಟ್ ಆವಡೊಂದು ಶುಭ ಹಾರೈಸುವ ತುಳುನಾಡದ ತುಳು ಸರ್ವಧರ್ಮದ ರಂಗಭೂಮಿ ರಂಗ ಕಲಾವಿದರನ್ನ ಅಂಚೆನೆ ಕಲಾಭಿಮಾನ ಸಹಕಾರ ಪ್ರೋತ್ಸಾಹ ಇತ್ತಂಡ ಖಂಡಿತವಾದ್ಲ ಅವು ಪಂಪ ನಿರೀಕ್ಷೆ ಇಡಲ್ಲ ಸಹಕಾರ ಕೊರ್ಲೆ ಬಂದು ವಿನಂತಿ ಬಂತಂದ ಮಾತಾಡೋದು ನಮಸ್ತೆ ಎಸ್ ನಮ್ಮೊಟ್ಟಿಗೆ ಕಲಾವಿದರ ನಂಚಿನ ಸುನೀತಾ ಎಕ್ಕೂರುಲ್ಲಿರ್ ಮೇಡಮ್ ಸುರುಕಾದ ನಮಸ್ತೆ ಎಂಚೋಲ್ಲ ಸೌಖ್ಯ ವಿಶೇಷವೇನಂಚಿನ ಉಡುಗೆ ತೊಡುಗೆ ಉಳ್ಳರ್ ಜೈ ಹನುಮಾನ್ ನಾಟಕ ನಮ್ಮ ಒಂಜಿ ಹಿಂದುತ್ವದ ಬಾರಿ ದೇವೇರ್ನ ಒಂಜಿ ನಾಟಕ ಏತ ನಿರೀಕ್ಷೆ ಉಂಡು ಇಂತ ಇರು ಕಲಾವಿದರ ಆಂಡಲ ಟೌನ್ ಹಾಲ್ ಡೇ ಪ್ರಥಮ ಪ್ರದರ್ಶನ ಒಂದು ಪುನಃ ಏತು ಖುಷಿಲ ಉಂಡು ಪೋಡಿಗೆಲ್ಲ ಉಂಡು ಎಂಚ ಬರ್ಪುಂಡು ಬಂದು ದಯಪಂಡ ತಾಲೀಮು ಅಂತ ಕಮ್ಮಿ ಆಂಡಿಂಗ್ಲೆಗ್ ಚಂದ ಎಡ್ಡೆಡ್ ಬರೋಡು ಮತ್ತೆ ಎಲ್ಲ ಆಶೀರ್ವಾದ ಮಲ್ಪೋಡು ಸಾಮಾಜಿಕ ಹೆಚ್ಚಿನ ನಾಟಕಗಳನ್ನು ಮಂತದಾರೆ ಪೌರಾಣಿಕಕ್ಕೆ ಬರೆಯರ ಅನ್ನಾಗ ಅವು ಏತು ಒಂಜಿ ಜವಾಬ್ದಾರಿ ಮಸ್ತ್ ಮಲ್ಲ ಜವಾಬ್ದಾರಿ ಸಾಮಾಜಿಕ ತತ್ತಂಡಲ್ಲ ಅವು ಒಂಜಿ ಅಂಚಿ ಕಾಮಿಡಿ ಹಾಕೊಂಡು ಪೋಪುಂಡು ಅಣ್ಣಂದು ಅಂಚತ್ತು ಮಕ್ಕ ರೆಕಾರ್ಡಿಂಗ್ ನಮ್ಮ ಲಿಪ್ಪು ಪೋಯಿಜ್ರೆ ಅಲ್ಪ ಅವ್ಲು ಪಾಸ್ ಆವೊಂದು ಉಪ್ಪುಡು ಅಂಚ ಅದು ಮಸ್ತ್ ಮಲ್ಲ ಜವಾಬ್ದಾರಿದ ಬೇಲೆ ಒಂದು ಮಸ್ತ್ ಕಷ್ಟದ ಬೇಲೆ ಎಲ್ಲ ಎಂಕುಲ್ಲ ಫಸ್ಟ್ ಟೈಮ್ ಒಂದಿತ್ತ ಮಾತೆಲ್ಲ ಲಿಪ್ ಒಂದು ರೆಕಾರ್ಡಿಂಗ್ ಅನ್ನಂಗೆ ಅವು ಸುಲಭ ಬಂದು ಅವು ನಮ್ಮ ಬುಡಕ್ಕೆ ಬಂದಾಗನೇ ಗೊತ್ತಾಪ ನಾವು ಏತು ಬಂಗೊಂಡು ಬಂದು ಮಸ್ತ್ ಕಷ್ಟ ಉಂಟು ಮಸ್ತ್ ಜವಾಬ್ದಾರಿ ಉಂಟು ಸೊ ವಿಧಾತ್ರಿದ ನಿರ್ದುಂಬೈದಿನ ನಾಟಕಗಳು ಪೂರ ಹಿಟ್ ಆತನ ಜೈ ಹನುಮಾನ್ ಈ ಸಲ ಒಂಜಿ ಬಾರಿ ನಿರೀಕ್ಷೆ ಬಿಟ್ಟಬಾರ್ದು ನಿರ್ದೇಶನ ಕೊಡಿಯಲ್ ಬೈಲ್ ಸರ್ ಮಂತೊಂದು ಅರ್ನೊಟ್ಟಿಗೆ ಕೆಲಸ ಮಂತಿನ ಅನುಭವ ನಿರ್ದೇಶಕರನ್ನ ಎಂಚೆತ್ ಮಸ್ತ್ ಖುಷಿತ ಅನುಭವ ದಯಪಂಡ ಎಂಕ್ಲಿಗೆ ಬಬ್ಬುಸ್ವಾಮಿಗ್ಲಾರು ಮಸ್ತ್ ಡೈರೆಕ್ಷನ್ ಮಲ್ತೇರು ಮಸ್ತ್ ಸಲಹೆ ಸಹಕಾರ ಕೊಡ್ತೇರು ನಾನು ಫಸ್ಟ್ ಕಾರ್ನ ಕೊರಿಯೋಡ್ದವ್ರು ಅಸಲು ಮೂವಿ ಇಡು ಜಲ್ಲಿ ರೋಲ್ ಮಲ್ತೆ ಅಂಚ ಡೈರೆಕ್ಷನ್ ಬಗ್ಗೆ ಗೊತ್ತಿತ್ತು ನಮ್ಮ ಕೊರಿಯೋಡ್ದವ್ರು ಅಸಲು ಪಿಕ್ಚರ್ ಇಡ್ಲ ಅದು ನಾಟಕ ಅಲ್ಲ ಅರ್ನ ಇಂಕುಲು ಮಲ್ತ ಅಪ್ಪಗಲ ಡೈರೆಕ್ಷನ್ ಅಂತ ಎಡ್ಡೆ ಅನುಭವ ಪಂಡ ಒಂಜಿ ಡೈರೆಕ್ಷನ್ದ ಬರ್ಪುನಿಗೆ ಡಿಫ್ರೆಂಟ್ ಆದ ಒಂಜಿ ಎಡ್ಡೆ ಭಾರಿ ಖುಷಿತ ಒಂಜಿ ಅನುಭವ ಆತಂಡು ಎಡ್ಡೆ ಡೈರೆಕ್ಷನ್ ಮಲ್ತಿರ್ದ ಅಲ್ಲ ಪ್ರಾಬ್ಲಮ್ ಇಂಚಿ ಕತ್ತಿನ ಅಲ್ಪ ಉಂತದ ಹೊನೊಂದಿತ್ತೆ ಇಂಚ ಮನ್ಪುಲೆ ಬಂದು ಭಾರಿ ಖುಷಿ ಈ ನಾಟಕ ಇರ್ನ ವಾದ ಪಾತ್ರ ಅಂದ ಒಂಜಿ ರಿವೀಲ್ ಮನ್ಪುಲಿ ಎನ್ನ ಪಾತ್ರ ನಿಜ ತೂದೆ ಗೊತ್ತಾವಡು ಜನಕ್ಲೆ ಗಾಂಡಿ ಇರು ವೀಡಿಯೋ ಬಿಡ್ಕೊಂಡು ಬೊಕ್ಕತ್ತೆ ಅಂಜನ ಯಾನು ಹನುಮಂತನ ಅಪ್ಪೆನ ಅಂಜನಾ ದೇವಿನ ಪಾತ್ರ ಮಂತಂದ್ರಲ್ಲಿ ಒಂಜಿ ಎಲ್ಲಿಯ ಪಾತ್ರ ಅದೇ ಖಂಡಿತವಾದಲ್ಲ ಸುರುತ ಪ್ರದರ್ಶನ ಟೌನ್ ಹಾಲ್ ಡೇ ನಡತೊಂದುಂಡು ಸೂಪರ್ ಹಿಟ್ ಆವಡೊಂದು ಶುಭ ಹಾರೈಸುವ ಮಾತಿರ್ಲ ಬಲ್ಲೆ ನಾಟಕ ತೂಲೆ ಅಂಚನೆ ಎಂಕ್ಲ ಒಂಜಿ ವಿಧಾತ್ರಿ ತಂಡದ ಮೆತ್ತಿನಿಕ್ಲ ಪ್ರೋತ್ಸಾಹ ಆಶೀರ್ವಾದ ಏಪಲ್ ಉಪ್ಪಾಡು ಪ್ರದರ್ಶನಗಾದು ಸಂಪರ್ಕ ಮಲ್ಪಲೆ ಎಂಕ್ಲೇನು ಮಾತಾ ಕಡೆ ಇಟ್ಲ ಈ ಹಿಂದುತ್ವದ ಒಂಜಿ ನಾಟಕ ಮಾತಾ ಕಡೆ ಇಟ್ಲ ಆವಡು ದಯಪಂಡ ಹನುಮಾನ್ ದಾದ ಏರು ಮನ್ಪುನ ಸಮಾಜಕ್ಕೆ ಗೊತ್ತಾವಡು ಮರ ಒಂಜಿ ಎಲ್ಲಿಯ ಪ್ರಯತ್ನ ಎಂಕುಲು ಮಲ್ತದ ಮಾತಿರ್ಲ ಆಶೀರ್ವಾದ ಮಲ್ಪಲೆ ಥ್ಯಾಂಕ್ ಯು ನಾಟಕ ಸೂಪರ್ ನೆಕ್ಸ್ಟ್ ಲೆವೆಲ್ పోతుండు ಅಲ್ಟಿಮೇಟ್ ಆತಂಡು ಲಾಸ್ಟ್ ಏನದು ಸೂಪರ್ ಆತಂಡು ಪೂರಾ ಸೌತ್ ಕೇಂದ್ರದ
ಜವಣಿರೆಡ್ಲ ಊರೆಡ್ಲ ವಿನಂತಿ ಈ ನಾಟಕ ತೂಲೆ ಸಪೋರ್ಟ್ ಮಲ್ಪಲೆ ಮಸ್ತ್ ತೆರೆಯನುಂಡು ಮಸ್ತ್ ಮೆಸೇಜ್ ಉಂಡು ಈ ಮೆಸೇಜ್ ಹಿಡಿದು ಖಂಡಿತವಾದ ಸಮಾಜದ ಬದಲಾವಣೆ ಯಾರುಂಡು ವಿಧಾತ್ರಿ ಕಲಾವಿದರಿಗೆ ಹ್ಯಾಟ್ಸ್ ಆಫ್ ಸೂಪರ್ ನಾಟಕ ಸೂಪರ್ ಆದನು ನಮ್ಮ ಸಂಸ್ಕೃತಿ ಒರಿಪುನಂಚಿನ ನಾಟಕ ನಲ್ಲಾತ ಎಡ್ಡ ಆತಲಿ ನಲ್ಲಾತಲ ಎಡ್ಡ ಆವಡು ಬಂದು ಇಂಗ್ಲೆಂಡ್ ಸುರುಕಾದ ನಮಸ್ಕಾರ ಮಾತ್ರೆಗಳ ವಿಜಯ್ ಕುಮಾರ್ ಕೊಡಿಯಲ್ಬೆಲ್ ಮಿರ್ನ ನಿರ್ದೇಶನಡು ಅವೇತೋ ತುಳುಸಿ ಸಿನಿಮಾలో ಬೈದಿನ ಅಂಚೆನೆ ರಂಗಭೂಮಿ ನಾಟಕಲ ಆರು ಕೊಡ್ತೀರಿ ಅಂಚೆನೆ ಪೋಯ್ಸಾರಿ ಕೋರ್ದುಬ್ಬು ತನ್ನಿ ಮಾನೆಗ ಒನ್ಪುನ ನಾಟಕಲ ಅಂತೂತೆ ಐಟೆ ನಮಗಲ್ಲ ಒಂದು ಆ್ಯಕ್ಟಿಂಗ್ ಅಂತದಲ್ಲಿ ಸುರಕ್ಷಾ ಭಂಡಾರಿಯಿಂದ ಭಾರಿ ಪೊರ್ಲಾತನು ದಯದ ಮಂಡ ಇಂದು ಸಮಾಜಡು ಒಂದೊಂಜಿ ತೋಜಾವಣ ಅಂಚಿನ ಒಂಜಿ ನಾಟಕ ನೇನು ಮಾತ ಜೋಕುಲು ಪೊಂಜೋಕುಲು ದುಂಬತ್ತ ತೋಡೇನು ಈ ಒಂಜಿ ನಾಟಕನು ಅಂಚೆನೆ ಯುವಕಿಯರು ಮಾತ ಒಗ್ಗಟ್ಟಾದ ಈ ನಾಟಕನು ಬಲ ತುಂಬೋಡು ಮಾತೆಲ್ಲ ಪ್ರೋತ್ಸಾಹ ಮನ್ಪಲಿ ತೂಲೆ ಸಪೋರ್ಟ್ ಮನ್ಪಲಿ ಭಾರಿ ಶೋಕ ಆತಂಡ ಖುಷಿ ಅಂಡ ಕೂತುದು ಹನುಮಾನ ನಮ್ಮ ಒಂದೇಟು ಎಡ್ಡ ಹನುಮಾನ ಬಗ್ಗೆ ಎಡ್ಡಂದುಂಡು ಐಕ್ ತಕ್ಕ ನಾಟಕ ಎಲ್ಲ ಭಾರಿ ಶೋಕ ಆತಂಡು ಎಡ್ಡೆ ಆಯ್ತು ಭಾರಿ ಶೋಕ ಆತಂಡು ಅವೆ ಯಾನು ನೆಟ್ ತುಯ್ಯೆ ಎಂಕ್ ಆ್ಯಕ್ಚುಲಿ ಪಮ್ಮಿ ಅಣ್ಣೆನ್ನ ಭಾರಿ ಕ್ಲೋಸ್ ಎಂಕ್ಲು ಯಾನು ಹಿಂದಿ ಹೊಸನೆ ಬಾಬುಗುಡ್ಡೆ 10 ವರ್ಷ ಹಾಕಿದ ಅಧ್ಯಕ್ಷ ಐಟೆ ಅಂದು ಸಿನೆ ನಾಟಕ ಅಂದು ಆ್ಯಕ್ಚುಲಿ ಸಿನೆ ನಾಟಕ ಈತ್ ಶೋಕಾಪುನು ನಂದು ಗೊತ್ತಿತ್ತು ಪಂಡ ನಾಟಕ ಅಲ್ಲ ಒಂಜಿ ಸಿನಿಮಾ ಅಲ್ಲ ಸ್ಕ್ರೀನ್ ಇಡು ಬರ್ಪುನ ಅಲ್ಪ ಬಾಣ ಬುಡ್ನ ಉಂಬಿಯನ ತಿಗಲಿಗೆ ತಾಕುನ ಆಯ ಪತ್ತೊಂದು ಉಪ್ಪುನ ಆಯ್ನ ಏತ್ ಶೋ ಕಂಪೈಲ್ ಮಲ್ತಿದ್ದಾರೆ ಬಂಡ ಎಂಕ್ಲೆ ಕಣ್ಣು ಕಟ್ಟನಾಲೆಕ್ಕ ಮಲ್ತಿದ್ದಾರೆ ಆ್ಯಕ್ಚುಲಿ ರಾಮಾಯಣ ಆಯ್ನ ಯುದ್ಧನ ಎಂಕ್ಲಿಗೆ ಏತ್ ಶೋಕು ಕಣ್ಣು ಕಟ್ಟದಿರ್ ಬಂಡ ಎಂಕ್ಲು ಅಲ್ಪ ಇನ್ವಾಲ್ವ್ ಆಯ್ಲಿಕ್ಕೆ ಒಂದಿತ್ತು ಅದು ಶೋಕದ ಡೈರೆಕ್ಷನ್ ಬೊಕ್ಕ ವಿಜಯಣ್ಣನ ಟಚ್ ಕಂಡವಟ್ಟೆ ನೆಟ್ಟು ತೋಜುಂಡು ನಿಜಾದಿಲ್ಲ ಆ ಚಿತ್ರಕಥೆ ಅವಾರ್ಡು ನಿರ್ದೇಶನದ ಅವಾರ್ಡು ಪ್ರತಿಯೊಂದು ಇಡ್ಲ ಬೊಕ್ಕ ನಮ್ಮ ದೇವಣ್ಣನ ಪದ್ಯ ಅವೊಂಜಿ ಹೈಲೈಟ್ ಮಾತೆನ್ನಲ್ಲ ಬೊಕ್ಕ ಗೋಪಿನಾಥ ಭಟ್ರನ ಹಿನ್ನೆಲೆ ಎಂದು ಕೊರ್ತನ ಧ್ವನಿ ಮಾತು ಶೋಕಾತುಂಡು ಫೆಂಟಾಸ್ಟಿಕ್ ಒಂಜಿ ಹೊಸ ಪ್ರಯೋಗ ಮಾತೆಲ್ಲ ತೂವಡೆ ಎಂಕ್ಲು ಎಲ್ಲಂಜಿ ಉಪ್ಪಳಡು ಬುಕ್ ಮಲ್ಪುಗ ಅಂದುಲ್ಲ ಅವೇ ಪಾತಿರ ಪೋಂದಿಲ್ಲ ಜೈ ಹನುಮಾನ್ ಭಾರಿ ಎಡ್ಡೆ ನಾಟಕ ಈ ನಾಟಕ ಭಾರಿ ಶೋಕ ಉಂಡು ಎಡ್ಡೆ ಉಂಡು ಆಯ್ನತ್ ಬೇಗ ಮಾತೆರ್ಲ ಈ ನಾಟಕ ತೂಲೆ ನಾಟಕ ಬುಕ್ಕಿಂಗ್ ಮನ್ಪಲೆ ಆ ಶ್ರೀರಾಮ ದೇವರನ್ನ ಜೈ ಹನುಮಾನ್ನ ಆಶೀರ್ವಾದ ಶ್ರೀರಕ್ಷೆ ಅದು ತುಂಬಾ ಒಳ್ಳೆ ಮೋಟಿವೇಶ್ನಲ್ ಡ್ರಾಮಾ ಎಲ್ಲರೂ ನೋಡಬೇಕಾದದ್ದು ಅದರಲ್ಲೂ ನಮ್ಮ ಪ್ರಾಯದ ಹೆಣ್ಣು ಮಕ್ಕಳು ಖಂಡಿತವಾಗಿ ನೋಡಬೇಕು ಇನ್ನಾದರೂ ಅವರು ಎಚ್ಚೆತ್ತುಕೊಳ್ಬೇಕು ನಮ್ಮ ಹಿಂದೂ ಧರ್ಮದ ಅದು ಸಂಸ್ಕಾರವನ್ನು ಅವರು ತೊಡಗಿಸಿಕೊಳ್ಳಬೇಕು ತುಂಬಾ ಒಳ್ಳೆ ಎಲ್ಲರದ್ದು ಒಳ್ಳೆಯದಾಗಲಿ ಜೈ ಹನುಮಾನ್ ಸಾಮಾಜಿಕ ಪಕ್ಕ ಪೌರಾಣಿಕ ರಡ್ಡು ನಾಟಕದ ಬ್ಲೆಂಡ್ ಐತೊಟ್ಟಿಗೆ ಆಧುನಿಕ ನಾಟಕದ ಸ್ಪರ್ಶ ಪರದೆಲ್ಲ ಉಂಡು ಸೆಟ್ಟಿಂಗ್ಸ್ಲ ಉಂಡು ಆಧುನಿಕ ತಂತ್ರಜ್ಞಾನ ಎಲ್.ಇ.ಡಿలో ಉಂಡು ಪುರಾಣದ ಕಥೆಲ ಉಂಡು ಸಂದೇಶಲ ಉಂಡು ಬೊಕ ಇಡೀ ಟೀಮ್ ಬಾರಿ ಒಂಜೆಡ್ಡೆ ಸ್ಪಿರಿಟೆಡ್ ಸುರುತ ಪ್ರದರ್ಶನ ಈತ ಪೊರ್ಲಾಂಡ್ ನಾನೊಂಜಿ ಪ್ರದರ್ಶನ ಆ ಒಂದು ಪೋಯಿನಕ್ಕೆ ತಕ್ಕ ನಲ್ನಾತ್ತು ಪೊರ್ಲ ಒಂದು ಬರ್ಪುಂಡು ಈ ನಾಟಕ ಒಂಜಿ ರಂಗಭೂಮಿಡ್ ಒಂಜಿ ಹೊಸತನ ಉಂಡು ಸಾಧಾರಣ ಮಾತ ಈ ನಾಟಕದ ಲೇಟೆಸ್ಟ್ ಟೆಕ್ನಾಲಜಿ ಎಂಚಿನ ಉಂಡು ಅವೇನು ಪೂರ ಒಂಜೇ ನಾಟಕಡ್ ಸೇರಾದ ಒಂಜಿ ಎಡ್ಡೆ ಚಾತುರ್ಪುಡು ಒಂಜಿ ತಂಡ ಕಟ್ಟಿದ್ದೀರಿ ಮಾತ ಕಲಾವಿದರಿಗೆ ಅಭಿನಂದನೆ ಭಾರಿ ಖುಷಿ ಆಂಡ್ ನಮ್ಮನೆ ಟೀಮ್ ಮಂಚದುಪ್ಪುನಾಗ ಯಾನು ಜಡ್ಜ್ಮೆಂಟ್ ಮನ್ಪುನಾತ್ ಮಲ್ಲತ್ ಕಲಾವಿದತ್ ಬಟ್ ಸ್ಪೆಷಲ್ ಒಂಜಿ ಖುಷಿತ ವಿಷಯದಾದ ಪನ್ನಗ ಮೂಲು ಸೀತನ ವಾಯ್ಸ್ ದಾದ ಕೊಡ್ತಾರ ಒಂಜಿ ಎಂಕ್ ವಾಯ್ಸ್ ಕೊರ್ಪುನಂಚಿನ ಮಲ್ಲ ಭಾಗ್ಯ ಅಂದ್ ಪನೊಲಿ ಸೊ ವಿಧಾತ್ರಿ ಎನ್ನನೆ ಟೀಮ್ ಯಾನು ಅಕಲ ದುಂಬುದ ನಾಟಕ ಮಂತುನಿತ್ತ ಇತ್ತೊಂಚೂರು ಆಫೀಸ್ ಕೆಲಸಡ್ ಮಲ್ಪರಾಪುಜಿ ಬಟ್ ಓವರ್ ಆಲ್ ವಿಜುವಲೈಸೇಷನ್ ಆವಡು ಡೈರೆಕ್ಷನ್ ಆವಡು ರಡ್ಡು ಪಾತರೆಜ್ಜಿ ಒಂಜಿ ಮೇಟ್ ಮಲ್ಲ ದಿಗ್ಗಜೆ ನಮ್ಮ ವಿಜಯ್ ಕುಮಾರ್ ಕೊಡಿಯಲ್ಬೆಲ್ ಸರ್ ಅವಿತ್ತ ಒಟ್ಟಿಗೆ ಚಿದು ಸರ್ಲ ಸೇರಿದೊಂಜಿ ಭಾರಿ ಶೋಕದ ಡೈರೆಕ್ಷನ್ ಮಂದಿರು ಅಂಚನೆ ಬರವಣಿಗೆದ ಬಗ್ಗೆ ಖಂಡಿತವಾದ್ಲಪ್ಪ ನೋಡಿ ಆಲ್ ಟೈಮ್ ಫೇವ್ರೇಟ್ ಭರತ್ ಸರ್ ಅಬ್ಸಲ್ಯೂಟ್ಲಿ ಭಾರಿ ಶೋಕದ ಒಂಜಿ ಬರವಣಿಗೆ ಮಂತದರು ಸೊ ಈ ಟೀಮದ ಯಾನೊಂಜಿ ಪಾಠ ಅಂದು ಪಂಡ್ರೆ ಮಸ್ತ್ ಖುಷಿ ಆಪುಂಡು ಆಲ್ ದಿ ಬೆಸ್ಟ್ ಮಸ್ತ್ ಎಡ್ಡೆ ಆತಂಡು ಭರತ್ ಸರ್ ಅರ್ನ ಒಂದು ರಚನೆ ಮಲ್ದಿನ ಚಿತ್ರ ನಾಟಕ ಒಂದು ಮಸ್ತ್ ಶೋಕ ಆತಂಡು ಸಾಮಾಜಿಕ ಕಳಕಳಿ ತೊಟ್ಟಿಗೆ ಒಂದು ಸನಾತನ ಧರ್ಮನ ಒರಿಪುನಂಚಿದ ದಯಪನ್ನಗ ಜೋಕುಲು ನನದ ಪೀಳಿಗೆ ಒಂದು ಐನಾದು ತೂವೋಡು ದಯಪನ್ನಗ ನಮ್ಮ ಸಂಸ್ಕೃತಿನ ಒರಿಪವನಂಚಿದ ನಾಟಕ ಮಸ್ತ್ ಶೋಕ ಆತಂಡು ಖುಷಿ ಆಂಟು ನಾಟಕ ಭಾರಿ ಒಳ್ಳೆಯದಾಗಿದೆ ಮಾಡರ್ನ್ ಸ್ಟೈಲ್ ನಾವು ಫಸ್ಟ್ ಥ್ಯಾಂಕ್ಸ್ ಹೇಳಬೇಕು ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ ಅವರು ಇಂಥ ನಾಟಕ ಎಲ್ಲ ಮಾಡಿ ನಮ್ಮನ್ನೆಲ್ಲರೂ ಭಾರೀ ಇದು ಅದು ಖುಷಿ ತಂದ ನಮ್ಮ ಧರ್ಮದ ವಿಷಯ ದೇವರ ನನಗೆ 68 ವರ್ಷ ಆಯಿತು ಆಂಜನೇಯ ದೇವರ ಮೂಲದ ಕಥೆ ನನಗೆ ಗೊತ್ತಿಲ್ಲ ಇವತ್ತು ನನಗೆ ಗೊತ್ತಾಯಿತು ದೇವರು ಹೇಗೆ ಹುಟ್ಟಿದ್ರು ಹೇಗೆಲ್ಲ ಆಯಿತು ಅಂತ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್ ಅವರಿಗೆ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ಸ್ ಹೇಳಬೇಕು ಮತ್ತು ಅವರ ಟೀಮಿಗೆ ಅವ್ರಿಗೆ ಮಾತ್ರ ಅಲ್ಲ ಅದೆಲ್ಲ ಯಾರು ಸೆಟ್ಟಿಂಗ್ ಮಾಡಿದ್ದಾರೆ ಅವರಿಗೆಲ್ಲರಿಗೆ
ದೇವರು ಒಳ್ಳೆ ಮಾಡ್ತಾರೆ. ಇನ್ನೂ ಸಹ ಅವರಿಂದ ಒಳ್ಳೊಳ್ಳೆ ನಾಟಕ ಬರಬೇಕು. ವಿಧಾತ್ರಿ ಕಲಾವಿದರ ತಂಡ ಎಂಕಲ್ನ ಊಟ ತಂಡ ಯಾನ್ ಬಚ್ಚ ಕೊಳಂಬೆದೆ ಹೆಂಗೆ ಈ ನಾಟಕ ಮಸ್ತ್ ಖುಷಿ ಏನು ಬಂಡ ಒಂದು ನಮ್ಮ ಪೌರಾಣಿಕ ಕಥೆನೆ ಗೊತ್ತಿತ್ತಿನ ಸಾಧಾರಣ ಗೊತ್ತಿತ್ತಿನ ಕಥೆನೆ ಅಂಡ ನೆಟ್ಟು ತಂತ್ರಜ್ಞಾನ ಭಾರಿ ಶೋಕು ಮಲ್ದೇರು ಒಂದೊಂದು ಸೀನ್ ಇಲ್ಲ ಕಣ್ಣಿಗೆ ಕಟ್ಟಲ ಕತ್ತನು ಈ ಇನ್ನು ಸಿನಿಮಾನ ನಾಟಕನ ಅಂತ ಬಂದರೆ ನಂಗೆ ಅಸಾಧ್ಯ ಆಯ್ತು. ಭಾರಿ ಶೋಕದ ನಾಟಕ ಭರತ್ ಸರ್ನ ಬರವಣಿಗೆ ಬೊಕ್ಕ ವಿಜಯ್ ಕುಮಾರ್ ಕೋಡೆ ಸರ್ನ ನಿರ್ದೇಶನ ಮಲ್ದಿನ ಬೊಕ್ಕ ಈ ತಂಡೋಡು ತಲ ಏರ್ಲ ಮಸ್ತ್ ತೆರೆದಿನ ಕಲಾವಿದರತ್ತು ಹೊಸ ಹೊಸ ಕಲಾವಿದರನ್ನು ಪಾಡ್ದು ಈತು ಶೋಕದ ಒಂಜಿ ನಾಟಕನ ಮೊಡೆತೇರೆ ಪಂಡ್ರೆ ಎಂಕ್ ಭಾರಿ ಮಸ್ತ್ ಖುಷಿ ಆಗ್ತದೆ. ಸೂಪರ್ ನಾಟಕ ಈ ಮಾತೆರ್ಲ ತೋಲೆ ಮಕ್ಕಳಿಗೆ ಪ್ರೋತ್ಸಾಹ ಮಾಡ್ಬಿಳೆ. ಥ್ಯಾಂಕ್ ಯು. ಅಬ್ಬ ಅವನು ಕನ್ನಡ ತೂದು ಕೆಬಿಟ್ಟು ಕೇಂದು ಯಾನು ಎಂಜಾಯ್ ಮಾಡ್ತೀನುಂಡದೆ ಅದ್ಭುತ ಪಂಡದ್ ಒಂದು ಕೋಡಿ ಮೂಲೆಡ ಅವಡು ಇಂಚಿತ್ತ ನಾಟಕ ದೇಪಂಡ ನಮ್ಮ ಜೋಕುಲು ಉಂಡದೆ ಈ ಇಡೀ ಶ್ರೀರಾಮನ ಕಥೆ ಅವಡು ಹತ್ತೊಂದಲ್ಲಿ ಬೊಕ್ಕೊಂಜಿ ಕತೆ ಅವಡು ನೆನಪುರೋಗಿ ತಿರುವಿನ ಬೇಲೇನು ಮಲ್ಪೋಡು ಹನುಮಂತನ ಕತೆ ದಾದ ಬಂದು ಅದ್ಭುತವಾದ ಮಲ್ತೇರು ಯಾನು ಕುಡಂಜಿ ಸೂರಜ್ ದಾದಿ ಗೊತ್ತುಂಡೆ ಪೂರಾ ನಾಟಕದ ಕೊಲ್ಲ 7 ಎನ್ಮೆನ್ಮ 10 ನಾಟಕಗಳು ಮಲ್ತದೆ ಪ್ಯಾಚ್ ವರ್ಕ್ ಮಲ್ತದೆ ಇಡೀ ವೇದಿಕೆ ಟೌನಲ್ಲಿ ಬರ್ಪೇರು ಆಂಡ ಚಿದುನ ಒಂಜಿ ಅಹಂಕಾರ ಪಂಡುಂಡದು ಯಾನು ಅಹಂಕಾರದ ಅನ್ಪಿನಿ ದಾಲಾ ಮಲ್ಪ ಅಂದೆ ಕಾಡಂಜಿ ಗ್ರ್ಯಾಂಡ್ ರಿಹರ್ಸಲ್ ಮಲ್ತದೆ ಅವ್ರದಕ್ಕೆ ಸೀದಾ ಟೌನಲ್ಲಿ ಬೈತಿರತ್ತೆ ಅವ್ರದ್ದು ಅದು ಒಂಜಿ ಅದ್ಭುತ ಅನ್ಪಿನಿ ನಾನು ಅಂಚೆ ಹಿಡ್ದವ್ರು ಈತು ಜನ ಕುಲ್ಲದಿರತ್ತೆ ಅವು ಅದ್ಭುತ ಭಾರಿ ಪೂರ್ಲದ ಕಾಸ್ಟ್ಯೂಮ್ಸು ಭಾರಿ ಸೋಕದ ಲೈಟಿಂಗ್ಸ್ ಭಾರಿ ಸೋಕದ ಸ್ಟೇಜ್ ಸೆಟ್ಟಿಂಗ್ ಪ್ರತಿ ಒಂಜಿಲ ಪಾತ್ರೆ ವಿಜಯನ ನಿರ್ದೇಶನ ಅಂತ ಪಾತ್ರೆ ಅವು ನಮ್ಗೆ ಪಾತ್ರೆ ರೈಟ್ ಸ್ಟೇಜ್ ಅಪ್ಪ ಅಂಚೆ ಉಂಡು ಆ ನಮೂನದ ಬಾರಿ ಪೊರ್ಲ ಗಂಟದ ಒಂಜಿ ದೇಕಿನ ನಂಗೆ ಕೊರಿಯೇರಿ ಒಂದು ಆದ ಐನಾಥ ಶೀಘ್ರ ಒಂಜಿ ನೂದು ಶೋ ಅವಾರ್ಡ್ ಬಂದೆಂದು ದೇವ್ರ ನಟ್ಪೆ ಇತ್ತೇನೇನು ಮುಜಿನಾಲ್ ಶೋ ಬುಕ್ಕಿಂಗ್ ಆಂಡೆ 3 ಸ್ಟೇಜ್ ಇದೆ ಯಾಕಡೆ ಅಂಚೆ ಹಿಡ್ದವ್ರು ಆಯ್ನ ಶೀಘ್ರ ಮುಲ್ಪ ಈ ಬೇತ ನಾಟಕಗಳು ಆಪುಂಡು ಖಂಡಿತ ಆಪುಂಡು ಎನ್ನ ಶುಭ ಹಾರೈಕೆ ಚಿದ್ದುಗೂ. ಓಕೆ ಸರ್ ತುಂಬ ಖುಷಿ ಆಗ್ತಿದೆ. ಯಾಕಂದರೆ ಇಂಥ ಒಂದು ಪ್ರೋಗ್ರಾಮ್ ನೋಡೋದು ಭಾರಿ ಒಂದು ನಾಟಕ ಭಾರಿ ತುಂಬ ಖುಷಿ ಆಗ್ತಾಯಿದೆ. ಈ ದಕ್ಷಿಣ ಕನ್ನಡದಲ್ಲಿ ಒಂದು ಈ ಥರ ನಾಟಕ ಭಾಳ ಅಪರೂಪ, ತುಂಬ ಒಂದು ಹೆಮ್ಮೆ ಆಗ್ತಾಯಿದೆ. ಅಷ್ಟು ಖುಷಿಯಾಗಿದೆ, ತುಂಬ ಖುಷಿಯಾಗಿದೆ, ರೋಮಾಂಚನ ಆಗಿದೆ. ಒಂಥರ ಸೆಟ್ಟಿಂಗಲ್ಲೇ ಮೇಯ್ನು, ಪ್ರತಿಯೊಂದು ಯಾವುದೊಂದು ರೋಮಾಂಚನ ಯಾವುದೋ ಒಂದು ಫುಲ್ ಸೆಟ್ಟಿಂಗಲ್ಲೇ ಮೇನ್ ಆಗ್ತಿದೆ ನಡೀತಿದೆ. ತುಂಬ ಒಂದು ಖುಷಿ ಆಗ್ತಾಯಿದೆ. ಇನ್ನೂ ಒಂದು 1000 ದಿನ ಯಶಸ್ವಿ ಕಾಣಲಿ, ಒಳ್ಳೆ ರೀತಿ ಆಗಲಿ, ದೇವರು ಒಳ್ಳೆ ಚೆನ್ನಾಗಿ ಮಾಡಲಿ ಅಂತ ಆಶಿಸ್ತೇನೆ. ಭಾಳ ಸೌಕಂಡ ಬಂದು ಇತ್ತ ಶಿವದು ತೊಗುಳಿಗೆ 1000 ಮುಟ್ರು ಅಂದಾಜುಂಡು ಒಂದು ಅಂಚನೆಂದು ಪೋಪುಂಡು ಅಂಚನೆ ಪೋಪುಣಂದುಂಡು ದಯಪಂಡ ಶಿವಾಜಿ ಇಲ್ಲ ಅಂಚನೆ ಶಿವಾಜಿ ನಂಗೆ ಬೋಡ್ತೇನೆ ಇತ್ತ ನೆಟ್ಟು ನಂಗೆ ಬೋಡ್ತೇನೆ ಸಮಾಜ ಸಂದೇಶ ಉಂಡು ಮುಖ್ಯವಾದವು ಶ್ರೇಷ್ಠ ನಾಟಕ ಎಡ್ಡೆ ಆತನು ಎಂಕಲು ಪ್ರಾರಂಭ ಜಯ ಹನುಮಾನ ಪಮ್ಮಿ ಕೊಡಿಯಾಲ್ ಬಯಲು ಒಂಜಿ ತಿಂಗಳ ದಿಂಚಿ ಪಂಡೊಂದಿತ್ತೇರು ಜಯ ಹನುಮಾನದಲ್ಲ ಬರೋಡು ಹಿಂದೂ ಯೋಚನೆ ಕೊಡೆಯಾಲ್ ಬೆಲೆ ಶಾಕಡು ಮಲ್ತೊಂದಿಲ್ಲ ಮಾಡೋದು ನಾಟಕ ತೂಯ್ಬೇಕ ಭಾರಿ ಖುಷಿ ಅಂಡು ಹನುಮಂತನ ಬಗ್ಗೆ ಆಂಜನೇಯ ಬಗ್ಗೆ ಇಡೀ ನಾಟಕಡು ಹೈಲೈಟ್ ಮಲ್ತಿದ್ದೇರು. ಒಟ್ಟು ನಂಗೆ ರಾಮಾಯಣ ಹನುಮಾನ್ ದೇವರ ಬಗ್ಗೆ ಹನುಮಂತನ ಬಗ್ಗೆ ಒಂಜಿ ಭಕ್ತಿ ಬರ್ಪುಲಕ್ಕ ಈ ನಾಟಕ ಮಲ್ತಿದ್ದೇರು. ಒಟ್ಟು ಸಮಾಜಗೂ ಎಡ್ಡೆ ವಿಷಯನ ಪಣ್ಪುಲಕ್ಕ ಸ್ಟಾರ್ಟಿಂಗ್ ಲಾಸ್ಟ್ ಮುಟ್ಟ ಅನ್ಮಲ್ತಿದೆ. ಖಂಡಿತವಾದ ಜೈ ಹನುಮಾನ ಯಶಸ್ವಿ ಹಾಕೊಂಡು ಸಾರ ಹತ್ತು ಐದು ಜಾಸ್ತಿ ಶೋ ಹಾಕೊಂಡು ದುಮ್ಮದ ದಿನಕ್ಕೆ ಹಿಂದೂ ಯೋಚನೆ ಓಲೋಲ್ ಶಾಖೆ ಉಂಡ ಎಲ್ಲ ಮಾತಾ ಶಾಖೆ ಇಡ್ಲ ಜೈ ಹನುಮಾನ್ ಎಂಕಲ್ ಮಲ್ಪುಲಕ್ಕ ಪ್ರಯತ್ನ ಮಲ್ಪ. ಸರ್ ಸೂಪರ್. ಜೈ ಹನುಮಾನ್ ನನದ ಒಂಜಿ ಪೀಳಿಗೆಗೆ ಎಡ್ಡೆ ಒಂಜಿ ಕಥಾನಕನು ನಮ್ಮ ಚಿದಾನಂದ ಅದ್ಯಪ ಅಡಿಮೇರ್ನ ನೇತೃತ್ವಡು ಪೊರ್ಲುಡು ಮೂಡ್ದು ಬೈದಿಂಡು ಪೌರಾಣಿಕ ನಮ್ಮ ಪೂರತ್ತೆ ಸಾಮಾಜಿಕ ಹಾಸ್ಯಡಿ ಬೂಡ್ದು ಪೋದಾಂಡಲ್ಲ ನಮ್ಮ ತನ ಎಂಚಿನಂಡು ಪೌರಾಣಿಕ ಆ ತನನು ನೆಟ್ಟು ತೂವೊಲಿ ನಂಗೆ ನನದ ಜೋಕ್ಲೆಗಳು ಗೊತ್ತಾವಡು ಅಂಚಾಯಿನ ಹಿಡ್ದ ಹತ್ರ ಒಂಜಿ ರಾಮಾಯಣದ ದೃಶ್ಯ ಕಾವ್ಯ ನೆಟ್ಟು ಎಡ್ಡೆ ಮೂಡ್ದು ಬೈದಿಂಡು ಪ್ರತಿ ಒಂಜಿ ಪಾತ್ರ ಅಲ್ಲ ಬೊಕ್ಕ ಐತೆ ಪಿರಾವ್ದ ಬಂಗ ಆಕುಲು ಏತು ಬಂಗ ಬತ್ತುಪ್ಪೇರ ಅವು ನಂಗೆ ಪಂಡ್ರೆ ಸಾಧ್ಯ ಒಂಜಿ ಆತ ಮಲ್ಪೊಡುಂದಂಡ ಐತೆ ಪಿರಾವ್ ಯಾನು ಒಂಜಿ ಕಲಾವಿದೆ ಅದು ಬನ್ಪಿಂದೆ ಅವನು ಇತ್ತು ಬಂಗ ಹಿಡ್ದು ಬಕ್ಕ ಎಂಚಿ ಐಟು ದಾಲ ಹಿರೇಗೆ ಕಿಂಚಿತ್ತು ದಾಲ ಅಂದಿಜ್ಜಿ ಎಲ್ಲೆಲ್ಲಿ ಅಂದು ಉಪ್ಪುಂಡು ಆಂಡಲ ರಾಮದೇವೇರ್ನಾಡು ಹನುಮಂತ ದೇವೇರ್ನಾಡು ಮಾತ ಒಂಜಿ ಐಕಿ ಜನಕ್ಲೆಗ್ ಒಂಜಿ ತಿರಿಪವನ ಅಂಚಿನ ಬಕ್ಕ ಐಕ್ ಒಂದು ನಮ್ಮ ಇಂಚಿನ ಬಂಡೆ ಐಟು ಕೆಲವೊಂಜಿ ಕಥೆಯಕ್ಕೂ ಬೈದಿಂಡು ಅವು ಎಂಕ್ಲೆಗಳ ಆಯ್ತು ತಿರಿದು ಎಂಕ್ಲು ಖಾಲಿ ರಾಮಾಯಣ ಹನುಮಂತ ಹಾತಿ ತಿರಿದೆ ಆಯ್ತು ಉಲ ಇದ್ದ ಸಾರಾಂಶವನ್ನು ಹಾಕಲು ಒಂಜಿ ಎಡ್ಡೆ ಅದು ನಂಗೆ ಸಂದೇಶವನ್ನು ಜನಕ್ಲೆ ಕೊಡ್ತೇವೆ. ಒಂದು ಮಸ್ತ್ ಪ್ರಯೋಗ ಅದು ದಕ್ಷಿಣ ಕನ್ನಡ ಅಂತ ಇತರ ರಾಜ್ಯೋಡ್ಲ ಒಂದು ಪ್ರದರ್ಶನ ಆವಾಡು
ಎಡ್ಡೆ ರೀತಿಯೊಂದು ಮಾತ ಜನಕ್ಲೆಗ್ಲ ಮುಟ್ಟಾಡು ಒಂದು ಯಾನು ವಿಜಯ ಕಲಾವಿದರು ಕಿನ್ನಿಗೋಳಿ ತಂಡದ ಪರವಾದ ಶುಭ ಹಾರೈಕೆ ಖುಷಿ ಆತಂದು ಬೊಕ್ಕ ಎನ್ನ ಮಿಸಸ್ ಚಿತ್ರಲೇಖ 6 ನೆಕ್ ಲಂಕಿನಿ ಅದು ವಾಯ್ಸ್ ಕೊಡ್ತೀರಿ ಅವು ಒಂಜಿ ಎಂಕಲ್ನ ಭಾಗ್ಯ ಎಂಕಲು ಬಜಿಟ್ ಎಂಕ್ಲೆಗ್ಲ ನೆಟ್ಟು ಒಂಜಿ ಅವಕಾಶ ಕೊಡ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಮಾತ್ರ ಎಡ್ಡೆ ಔಟ್ ಜೈ ಹನುಮಾನ್. ಸುರಕದ ಮಾತ್ರೆಗಳು ನಮಸ್ಕಾರ. ನಮ್ಮನೆ ತಂಡದ ಡ್ರಾಮೈನಿ ವಿಧಾತ್ರಿ ಕಲಾವಿದರು ಕರೀನ 11 ವರ್ಷದಿಂಚ ಯಾನ್ ಈ ನಾಟಕಡು ಸಾಧಾರಣ 1 ಸಾವಿರದ ಹೆಚ್ಚು ಶೋಸ್ ಮಂದೆ ಇನಿ ಯಾನು ಸಿನಿಮಾಡ ದುಪ್ಪು ಆಲ್ಬಮ್ ಸಾಂಗ್ ನೆಟ್ಟು ಮಾತು ಏರ ನಟೆಯನ್ನು ಗುರುತಿಸಂಡು ಅವು ಕ್ರೆಡಿಟ್ ನಮ್ಮ ವಿಧಾತ್ರಿ ಕಲಾವಿದರಿಗೆ ಹೋಗ್ಪುಂಡು ಎನ್ನ ಗುರುಕುಲು ಚಿತ್ರಾನ್ನ ಅದ್ಯಪಾಡಿ ಈ ಡ್ರಾಮಾ ಈ ಟೀಮ್ ಹಿಡಿತಿನ ಹೆಂಗೆ ಮಸ್ತ್ ಪ್ರೌಡ್ ಹಾಪುಂಡು. ಬಹುಶಃ ಯಾನ್ ತೂತಿನೇಜಿ ನಮ್ಮ ಟೀಮ್ ಈ ಲೆವೆಲ್ದ ಒಂಜಿ ನಾಟಕ ಮನ್ಪುನ ಬೊಕ್ಕೊಂಜಿ ಸೂರಜ್ ಬೈರೆ ಗೊತ್ತು ಪಂಡ ಯಾನು ಏರು ಸಿನಿಮಾ ದಾದ ಮಂತನಲ್ಲಿ ಯಾನು ಎಡ್ಡೆತ್ತಿನ ಮಾತ್ರ ರಿವ್ಯೂ ಕೊರ್ಪಿ ನಿಜ ಹೆಂಗೆ ಪೊಕ್ಕಡ ಪಂಡ್ರೆ ನಿಜವಾದ ಹೆಂಗೆ ಎಡ್ಡೆ ಆಪುಜಿ ಇಂದು ಯಾನು ಈಡೆ ಯಾನೆ ಕೇಂದ್ರ ಬನ್ನಿ ಎನ್ನ ರಿವ್ಯೂ ದೆಪ್ಪುಜಾರ ಅಂದು ಖಂಡಿತವಾದ್ಲ ಒಂಜಿ ಅದ್ದೂರಿ ಏನಂಚಿ ನಾಟಕ ಹೆಂಗೆ ಮಸ್ತ್ ಪ್ರೌಡ್ ಡ್ಯಾಮ್ ಪನ್ಪೆ ಅಂದು ಎನ್ನ ಟೀಮದ ನಾಟಕ ಬೊಕ್ಕ ಈ ನಾಟಕದ ಯಾನ್ಲವರಿ ಸದಸ್ಯ ಆದುಲ್ಲೆ ಪಂಡ್ರೆ ಮಸ್ತ್ ಖುಷಿ ಆಪುಂಡು. ಕ್ಲೈಮ್ಯಾಕ್ಸ್ ಒಂಜಿ ಸಾಂಗ್ ಯಾನ್ ಪಂತೆ ಅಂಚನೆ ಕೆಲವು ವಾಯ್ಸ್ಲ ಕೊರ್ತೆ ಕಣ್ಣುಗಾವಡು ಕೆವಿಕಾವಡು ನಿಕ್ಲಿಗೆ ತುಯ್ಯರೆ ಪ್ರತಿ ಒಂಜೇಕಲ ಅದ್ದೂರಿ ಏನಂಚಿನ ನಾಟಕ ಖಂಡಿತವಾದ್ಲ ಕಾಸ್ಕೊರ್ ನಕ್ಲಿಗೆ ₹1 ಮೋಸ ಆಪುಜಿ ಎಂಕೆ ನಂಬರ್ ಆದಿಜಂಡು ಈ ತುಂದು ನಮ್ಮ ಟೀಮ್ದ ಡ್ರಾಮಾನ ಮಾರೆ ಅಂದು ಮಸ್ತ್ ಎಂಜಾಯ್ ಮಂತೆ ಫಸ್ಟ್ ಲಾಸ್ಟ್ ಮುಟ್ಟಲ್ಲ ನಿಕ್ಲಿಗೆ ಇತ್ತ ನಮ್ಮ ರಂಗಭೂಮಿ ಮಸ್ತ್ ಶ್ರೀಮಂತ ಒಂದುಂಡು ಒಂಜಿ ಪಾತ್ರೆಡ್ ಪನೊಂದಂಡ ಇತಿಹಾಸದ ಹೊಸ ಸೇರ್ಪಡೆಗೆ ಜೈ ಹನುಮಾನ್ ಆತ ಪನಲ್ಲಿ ಸೊ ದಯಮಂತದ್ದು ಪ್ರದರ್ಶನ ಕೊರಲಿ ನನ್ನ ಸೈಡ್ ನಿಕ್ಲೆ ರಿಕ್ವೆಸ್ಟ್ ಖಂಡಿತವಾದ್ಲ ನಿಕ್ಲಿಗೆ ಧೈರ್ಯಡ್ ಕೊರಲಿ ತಿಗಲ್ಲ ಬೊಟ್ಟದ ಬನಲ್ಲಿ ನಾನು ನಮ್ಮ ಟೀಮ್ದ ನಾಟಕ ಮಾರೆ ಅಂದು ಎಲ್ಲ ಪದ್ಯವಂತ ಅಂದು ಇಂಕ ಆರಾಮ್ಸೆ ಬನಲ್ಲಿ ನಿಕ್ಲು ಒಂಜಿ ನಾಟಕ ಕೊಡ್ತುಲೆ ಬೊಕ್ಕ ಖಂಡಿತವಲ್ಲ ಅಂದು ನನ್ನ ಈ ಟೀಮ್ಗೆ ನನ್ನ ಕಿರುಮೆರೆ ಪುಡ್ಸೋದಿಜ್ಜಿ ನನ್ನ ಶಿವದೂತಗಳಿಗೆ ಎಂಚು ದಾಖಲೆ ಬರೆಂತುಲೆ ಅಂಚನೆ ನಮ್ಮ ಟೀಮ್ದಲ್ಲ ದಾಖಲೆದ ನನ್ನ ಟೈಮ್ ಸ್ಟಾರ್ಟ್ ಆಂಡ್ ಸೊ ಹೆಚ್ಚ ಪುಗರ್ ನೆಡ್ಡೆ ಆಪೋಜಿ ಬಟ್ ಸ್ಟಿಲ್ ಆ್ಯಂಡ್ ಟು ಬಿ ಹಾನೆಸ್ಟ್ ಎನ್ನ ಬೈ ಹಾರ್ಟ್ ಅದು ಪನ್ಪಿನ ನಾನು ಮಸ್ತ್ ಎಂಜಾಯ್ ಮಂತೆ ಸೂಪರ್ ಆತಂಡು ಆಲ್ ದಿ ಬೆಸ್ಟ್. ಯಾನ್ ತೂನೆಂಕ್ ಖುಷಿ ಆಯ್ನ ನಾಟಕ ಬಂಡ ಹನುಮಂತನ ಜೈ ಹನುಮಾನ್ ಭಾರಿ ಖುಷಿ ಆಂಡ್ ಪೂರ ಆರ್ಟಿಸ್ಟ್ಲ ಎಡ್ಡೆ ಮಲ್ತೇರು ಯಾನ್ ಎನಿದಿಜ್ಜಿ ಈತ್ ಬರ್ಪುಂಡು ನಾನು ಟೌನ್ ಹಾಲ್ಡ್ ಒಂಜಿ ಫುಲ್ ಪ್ಯಾಕ್ ಫಸ್ಟ್ ಶೋನೇ ಪ್ಯಾಕ್ ಆಡ ಈತ್ ಪ್ರಾಪರ್ಟಿ ಈತ್ ಒಂದೇನು ಸೀನ್ ಬೈ ಸೀನ್ ಆ LED ಬೊಕ್ಕ ಆಕುಲು ಆ ಬರ್ಪಿನ ದೇಕಿ ಅವು ಪೂರ ತೂನಗೊಂಡದ್ದು ಭಾರಿ ಖುಷಿ ಆಂಡ್ ಆಯ್ತು ನಡುಟು ಮಾಸ್ಟರ್ ಡೈರೆಕ್ಷನ್ ಜಬರ್ದಸ್ತ್ ನನ್ನ ಶೋ ಅಂತ ಬಂದಾಗ ಎಡ್ಡೆ ಅಂತ ಬರ್ಕೊಂಡು ಉಪ್ಪಡು ಹೆಂಗೆ ಮನಸ್ಸು ಖುಷಿಯಾಗ ಜೈ ಸಮಾಧಾನ ನಡ್ಬೋದು ಸಮಾಧಾನ ಅಡ ಇಂಚಿನ ಈತ್ ಮಲ್ತದೇರು 2-3 ಇದು ಆಂಡ ಈ ಇಂದು ಡ್ರಾಮಾ ಉಂಡತೆ ಹೆಂಗೆ ಭಾರಿ ಖುಷಿಯಾಗ ಬಾರಿ ಮನ ಮುಟ್ಟು ನಂಚೆ ನಾಟಕ. ನಮಸ್ತೆ ಇಂದು ಇನಿ ಶೋ ಎಂಕ್ಲೆ ಮಲ್ತೀನಿ ಯಾನ್ ಬಕ್ಕ ಪಮ್ಮೆನೆ ಶೋ ಇಂಕ್ಲು ಹಿಂದಿ ಯೋಸನೆ ಪ್ರಕಾರ ಮಲ್ತ ಆಂಡ ಯಾನ್ಲ ಒಂಜಿ ವಿಧಾತ್ರಿ ಕಲಾವಿದೆ ಸಾಧಾರಣ 15 ವರ್ಷದಿಂಚಿ ಈ ಒಂಜಿ ಟೀಮ್ ಉಡ್ಲ ಆಂಡ ಇಂಚಿನ ನಾಟಕ ಎಂಕ್ಲೆಗ್ ಮಸ್ತ್ ಆಸೆ ಇತ್ತು ಪೂರಾ ಟೀಮ್ ಉಡ್ಲ ಬರೋದುಂಡು ಆಂಡ ಎಂಕ್ಲ ವಿದ್ಯಾರ್ಥಿ ಟೀಮ್ ಉಡ್ಲ ಒಂಜಿ ಎಡ್ಡೆ ಒಂಜಿ ಸೆಟ್ಟಿಂಗ್ ಮಲ್ತದ ಮಲ್ಪೋಡ ಒಂದು ಭಾರಿ ಒಂಜಿ ಎಂಕ್ಲು ಒಂಜಿ ಕನ ಇತ್ತು ಆ ಕನ ನೀನೆ ನಮ್ಮ ವಿಜಯನೇ ಸೇರಿದು ವಿಜಯನ ಹತ್ರ ಎಂಕ್ಲು ದಾಲ ಮಲ್ಪರೇಜಿ ವಿಜಯನ ಸೇರಿದಿನಿ ಒಂಜಿ ಎಂಕ್ಲ ನನಸು ಮಲ್ತೇರು ಮಾತೇರ್ಲ ವಾ ಸಂಘ ಸಂಸ್ಥೆ ಪೂರೇರ್ಲ ನಿಕಲು ಈ ಒಂಜಿ ಎಂಕಲ್ನ ಟೀಮ್ಗೂ ಸಪೋರ್ಟ್ ಮಲ್ಪೋಡು ಜೈ ಹನುಮಾನ್ ನಾಟೋಡು ಮಾತೆಲ್ಲ ಒಂಜಿ ಪ್ರದರ್ಶನ ಮಲ್ತು ಕೊರಡು ಬಂದಿಕಲ್ಲ ದಯ ಮಲ್ತದ ಭಕ್ತಿ ಎಂಗ್ಲು ಕೈಮ್ಗಿದ ನಟ್ಟೊಂದಿಲ್ಲ. ಎಸ್ ಒಂದು ನಿಕುಲು ತುಯಿನಂಚಿನ ವಿಧಾತ್ರಿ ಕಲಾವಿದರ್ನಕಲ್ನ ಈ ವರ್ಷದ ಹೊಸ ನಾಟಕ ಜೈ ಹನುಮಾನದ ಪ್ರಪ್ರಥಮ ಪ್ರದರ್ಶನ ಇನಿ ಟೌನ್ ಹಾಲ್ ಡಾಂಡು ತುಯಿನಂಚಿನ ವೀಕ್ಷಕರು ದಾದ ಬಂಡಿರ ಅಕನ ಮೋನೆ ಹಿಡಿತಿನಂಚಿನ ಒಂಜಿ ಖುಷಿಯಾದಿಪ್ಪಡು ಆ ಒಂಜಿ ಭಕ್ತಿದ ಭಾವ ಆದಿಪ್ಪಡು ನಿಕುಲು ತುಯ್ಯರು ಖಂಡಿತವಾದಲ್ಲ ನಿಖಿನ ಊರುಡ್ಲೆ ಈ ನಾಟಕನ ಗೊಬ್ಬೋಡಂಡ ತಿರ್ತು ಕೊರ್ತಿನಂಚಿನ ನಂಬರ್ಗೆ ಕರೆ ಮಂತದ್ದು ನಿಖಿನ ಊರು ನಾಟಕನ ಗೊಬ್ಬಲೆ ಒಂದು ಇನ್ನಿತ್ತ ವೀಡಿಯೋ ಆದಿತ್ತನು ವೀಡಿಯೋ ಇಷ್ಟ ಆದಿತ್ತನ ವೀಡಿಯೋನ ಲೈಕ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆಕ್ಸ್ಟ್ ವೀಡಿಯೋಡೇನು ಕೊಡೊಂಜಿ ಸಂದರ್ಶನಡ ಆತನ ಕಲಾವಿದರನೊಟ್ಟಿಗೆ ರಿವ್ಯೂದ ಹೋಮ್ ಟೂರ್ದೊಟ್ಟಿಗೆ ನಿಖಿನ ಎದುರು ತಿಕ್ಕು ಎಡೆಮುಟ. ಥ್ಯಾಂಕ್ ಯು ಸೋ ಮಚ್, ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್.